ಹಾಯ್ ಮೈತರೇಟ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಕರಿತ್ತೆ ಉಡುಪಿ ಪೋಂದುಲ್ಲ, ಬಸ್ಡ್ ಪೋಂದುಲ್ಲ, ದಾಯಿ ಪಂಡ ಜೋರು ಬರ್ಸ ಅಂಚ ಒಂಚೂರು ಪೂಪುರ ಪಸರ್ಕ ಬಂದು ಉಡುಪಿಗೆ ಬಿದ್ದಾಡಿನಿ. ಒಂದು ಎನ್ನ ವೀಡಿಯೋ ಪಾಂಡ ಮಸ್ತ್ ಲೇಟ್ ಆಂಡ್ ಒಂದು ಚೌತಿದ ದುಮ್ಮಿನ ದಿನದ ವೀಡಿಯೋ. ಎಲ್ಲೆ ಚೌತಿಗೆ ಬಂದು ಅಂತೆ ಪೂ ಬೊಕ ದೇವರೆ ಬೋಡ ಎನ್ನ ಪೂಜೆ ಸಾಮಾನು ಪುರಗೆ ತಂದ್ರೆ ಉಡುಪಿಗೆ ಪೋಯಿನಿ. ಪಾಪ ಎನ್ನ ಕಂಡಂದ ಮೋಣೆ ತುವೇರಿಗೆ ಆಪುಜಿ ಆರು ಟ್ರೈನ್ ಬೈದಿನ ನಿದ್ರೆನೇ ಆತುಜಿ ಮೋಣೆ ಪೂರ ದಪ್ಪ ದಪ್ಪ ಆತಂಡು ಅಂಚಾರಕ್ಕೆ ವೀಡಿಯೋ ಬರ್ರಕ್ಕೆ ಏನೊಂದು ಇದ್ದೇವೆ. ಆಯ್ಚುಗು ಹೊಸ ಕೊಡೆಗಿತ್ತಾನೆ ಆಯ್ಚುಗು ಹೊಸ ಕೊಡೆಗಿತ್ತಾನೆ. ಎಂಕುಲು ಪೂ ಪೂರ ಪಸರೇಕು ಕೃಷ್ಣ ಮಠ ರಥ ಬೀದಿಗೆ ಬತ್ತ ಅಂಚ ದೇವರ ಪೂಜಾ ಒಂದಿತ್ತಂಡು ಕೈ ಮುಗಿದು ಪಿದಾಡೆ ಕೈ ಮುಗಿ ಅಂಚ ನೆಟ್ ಜನ ಅಂತ ಕಮ್ಮಿ ಇಲ್ಲೇರು ತರ ತೋಜೊಚ್ಚರಪ್ಪ. ಅಂಚ ಬರ್ಸ ಭಾರಿ ಜೋರುಂಡು ತೂಕ ಎಂಕುಲು ಪೂ ಪೂರಗೆ ತೊಂಗ ಅಂಗಡಿ ನೀರು ಸುದುಂಟು ಜನ ಉಂಡೆ ಅಂಚಿರ್ತು ಜನ ಎತ್ತಿರ್ಬೇಕ ಇಂಚಿ ಬರ್ನ ಫುಲ್ ಜನ ಎತ್ತೇರು ಕಿತ್ತ ಪೂರ ಪೂತಂಗಡಿ ಪೂರ ಇಂಚಿಡೆ ಇತ್ತಂಡು ಇಂಕಲ್ ಬೊಕ್ಕ ಪೂಜೆ ಬತ್ತಿ ಬೊಕ್ಕ ಧೂಪ ಪೂರ ಅವ್ಲಾವೇರ್ ಇತ್ತಂಡು ಅಂಚಿ ಬಾಯ್ ಅಂಕಲ್ ಪರ್ಪಲ್ ಕಲರ್ ಶೇ ಅಂತೀವಿ ತಂಗ ಬರ್ಸ ಬರ್ಸ ಹೊರಗೆ ತಮ್ಮೆ ಅಲ್ಲಿ ಬಂದ್ ಮಾಡ್ತಾರೆ ಹೊರಗೆ ತಮ್ಮೆ ಹೊರಗೆ ತಮ್ಮೆ ಆರು ಬಂದ್ ಮಾಡ್ತಾರೆ ಮಾರೆ ಅಲ್ಲಿ ಇರಿಗೆ ಏನು ಐಟಮ್ಗೆ ತಾನೆ ಆಶುಪಯ ಅವಳ ನೀರು ಪೂರ ಉಂಡತ್ತ ಇಂಚೆ ಚಪ್ಪಲ ಒಳಗೆ ಪೂರ ಇಜ್ಜತ ದೀಪದ ಅವರಿಗೆ ತಂಗತ್ತ ಒಂದು ಕೊಟ್ಟು ಕೊಡೆ ಹೊಸ ಕೊಡೆಗೆ ತಂದೆ ತೈ ಕೊಡೆ ಕಟ್ಟಾಣ ಕೊಡೆ ಕಟ್ಟಾಯಿ ಅಲ್ಲ ಎಲ್ಲ ಎಂಟಿನ ಬರ್ಸ ಬರ್ಸ ಅದೇ ಫ್ರೂಟ್ಸ್ ಕೂಡ ಇಂಕ ಫ್ರೂಟ್ಸ್ ಪೂರ ಕಿತ್ತೋನಿಯ ಬರ್ಸ ಜೋರು ಬತ್ತನ್ ಕೂಡಲ್ಲ ಫುಲ್ಲು ಚಂಡಿಯಾಯ ಇಂಕ ಕೈಟ್ ಕೊಡೆ ಚೀಲ ಪ್ರಪಸ್ಸೊಂದು ವೀಡಿಯೋ ಬೇರೆ ಬಂಗಾಡಿ ಅಂಚ ಚೂರು ಚೂರು ವೀಡಿಯೋ ಮಲ್ತೇನು ಇಂಕ ಬರ್ಸ ಜೋರು ಬರ ಅಂದ್ಪಂದು ರಡ್ಡೆ ಕೊಡೆ ಪಸುತ್ತ ಬೊಕ್ಕ ಒಂಜಿ ಕೊಡೆ ಕೂಡ ಗಿತ್ತೊನ್ನಿ ದೇಪಂಡ ಜೋರು ಬರ್ಸ ಬತ್ತಂಡು ಮುಲ್ಪತ್ತಿಲ್ಲ ಗಣಪತಿ ಜಿತ್ತೇರು ಪೂಜೆ ಪೋಯೆ ಓವಾ ಅಲ್ಲ ಅವಳುಂಡು ಕಾಕಡ ಕಾಕಡಿಗೆ ತವನು ಉಂಡತ ಎಂಕಲ್ ಪೂ ಪೂರ ಗೆತ್ತೋನಿಯ ಅಂಚನೆ ಫ್ರೂಟ್ಸ್ ಬೊಕ್ಕ ಪೂಜೆಗೆ ಏನ ಬೋರ್ಡ್ ಐಟಮ್ ಪೂರ ಗೆತ್ತೋನಿಯ ಗಂಟೆ ಹೆಡ್ಮ ಒಂಬತ್ತಂಡು ನಾನು ಇಲ್ಲಾಗ ಪೋಕ ಬಂದು ಅಂಚನೆ ಚೂರು ಏನಾಡ ತಿಂದು ಪೋಕ ಬಂದು ಹೋಟೆಲ್ಗೆ ಬಪ್ಪಯ್ಯ ಡ್ಯಾಡಿ ನಾನು ಪಾನಿಪುರಿಗೆ ತೊಂದೆ ಆಗಲ ಏನೋ ನೂಡಲ್ಸ್ ಆರ್ಡ್ರ್ ಮಾಡ್ತಿದ್ದೆ.
ಆಂಡಲ ವೇಟೆ ಪೂಜಾತ ನನ್ನ ವಿಡಿಯೋ ಬರಲ್ಲ ಹೋಜೆ ವೀಡಿಯೋಗೆತ್ತ ಪಕ್ಕಡೆ ಬೇಗ ಬೇಗ ಎಂಕಲ್ ಹೋಟೆಲ್ ತಿಂದು ಪ್ರಪೋನಾಗ ಗಂಟೆ 8:30 ಆತಂಡು ಅದಾಗ ಬಸ್ ಸ್ಟ್ಯಾಂಡ್ ಪೋನಾಗ ಬಸ್ ಪೋಂಡು ಪಂಡೇರು ನಮ್ಮ ಓದ್ದ ಅಂಚ ಜಸ್ಟ್ ಮಿಸ್ ಆಂಡ್ ಬಸ್ ಇಂಕಲ್ ಅಂಚ ಇಂಕ ರಿಕ್ಷಾಡ್ ಬತ್ತ ಬರ್ಸ ಬರೋಂದು ಎತ್ತಂಡು ಅಂಚ ಬೊಕ ರಿಕ್ಷಾಡೆ ಪೋಯನ್ ಗಣಪತಿ ನಿಜದ ಎಂಕಲ್ ಒಂಜಿ 4 ಗಂಟೆ ಪಿದರ್ ಕುಲ್ದಿತ್ತ ಬಯ್ಯಾವನಗ ಪಂಡ ಮೇರ್ ಕಾಣೆ ಬತ್ತಿನಾತೆ ಊರುಗು ಅಂಚ ಪಿದ ಕುಲೊಂದಿತ್ತ ಪೋಕ ಪಂದು ಉಡ್ಪಿಗ್ ಬಟ್ ಬರ್ಸ ಜೋರ್ ಬರ್ರೆ ಸ್ಟಾರ್ಟ್ ಆಂಡ್ ಆಣಿ ಬರ್ಸ ಸ್ಟಾರ್ಟ್ ಆಯ್ನಿ ಅಂಚ ಎಂಕಲ್ ಗಾಡಿ ಪೋಪಿಲಕ್ಕಜಿ ಪೂರ ಚಂಡಿ ಆಪ ಬೊಕ್ಕ ಕುಲ್ಲೆರೆಲ್ಲ ಬಂಗ ಆಪುಂಡು ಮೂಜಿ ಜನಕ್ಕೆ ಆಯುಷ್ಲ ಮಲ್ಲಾತೆ ಅಂಚ ಇಕ್ಕ ಬೊಕ್ಕ ಬಸ್ಸಡೆ ಪೋಯಿ ತೂಕ ಸುಮಾರು ಸಮಯ ಕೊಂಚ ಬಸ್ಸಡು ಪೋಕ ಅಂಚ ಬಸ್ಸಡು ಬರ್ತೀನಿ ಗಮ್ಮತ್ ಆಂಡ್ ಬಸ್ಸಡು ರಿಟರ್ನ್ ರಿಕ್ಷಾ ಪೋಂದಲ್ಲ ಇಲ್ಲಾಗ ಇತ್ತೆ ಎಂಕಲ್ ಇಲ್ಲ ಕೈತಲ ಒಂದು ಬತ್ತ ನಮ್ಮ ಊರ್ದ ಗಣಪತಿ ದೀಪ ಇರ್ತದೆ ಫುಲ್ ಲೈಕ್ ಡೆಕೋರೇಷನ್ ಮಂದೇರು ಗಣಪತಿ ಎಲ್ಲ ಕಾಂಡೆ ಪಸತ್ತು ದೀಪೇರು ಮತ್ತೆ ಫುಲ್ ಡೆಕೋರೇಷನ್ ಮಂದಿರ್ತದೆ ಇದು ಶೋ ತೆಂಕನೀಡಿ ಊರ್ದ ಒಂದು ಗಣಪತಿನ ಸಭಾಭವನಡು ದೀಪೇರು ಅಂಚ ಲೈಕ್ ಡೆಕೋರೇಷನ್ ಮಂದೇರು ಪಶ್ಚತ್ತ ಉಯ್ ಗರಿಕೆ ಉಂಡು ಅಯ್ಯಯ್ಯ ಯಾನ್ ಪಂಡೆ ಅಲ್ದಿ ತಾಲ್ಪವರಂದು ಉಂಡು ಮೂಲುಂಡು ಗರಿಕೆರ ಕಾಸು ಕೊರ್ದು ಬತ್ತಿ ಬಕ ಫ್ರೂಟ್ಸ್ ಬಕ ಪೂಜೆ ಬೋಡ ಪಿನಂಚಿನ ಮೇರು ಬತ್ತೆರಡು ವಾರ ಇಂಕ ಪೂರೊಂದು ಐಟಮ್ ಪೂರ ಬಸದಿ ಒಂದು ಲಾಯ್ಗ ಆಯುಷ್ಪುರ ಪತ್ತ ದೀಪಿ ಉದ್ಬತ್ತಿ ಇಂಕ ಕಮ್ಮಿ ಆಂಡಿ ಅಂದ ಉದ್ಬತ್ತಿ ಬೋಡುತ್ತು ಒಂದೇನಾ ಒಂದೇನು ಪತ್ತ ದೀಪಿನ ಉದ್ಬತ್ತಿ ಲಾಕಣೆ ಒಂದು ಕೂಡ ಏನಾ ಒಂದೇನಾ ಅಯ್ಯಯ್ಯ ಇಪ್ಪ ದೇವರ ಜೋಕ ಬತ್ತಿ ಒಂದು ಬತ್ತಿ ಲಾಯ್ಕ ಉದ್ದದ ಒಂದು ಪೂ ಹಾಳಾಪುಣ ಅರಿವಣ ಅಲ್ಲುಂಡು ಅರಿವಣ ಮಿತ್ತು ದೀತರ ತಮಗ ಅವು ಚೂರು ಕೊರ್ಲಿ ಮುರಣಿ ಮಿತ್ತು ದಿಯರ ಎಣ್ಣಿ ಮಾರ ಈತ ಪುರಗಿತ್ತು ನೀನಿ ಬರ್ಸ ಏತು ಜೋರು ಪಂಡ ಚಂಡಿ ಹಂಗೆ ಪೂರ ಚಂಡಿ ಫ್ರೆಶ್ ಜಮ ಪಂಜೆ ತಿಂಗೋದಿ ಮಂಜಿ ಏತು ಎಡ್ಮ ತಿಂಗಳಾದಪ್ಪ ಆ ಸಪ್ರಾತಿ ಇಂಕಲ್ ಆಯುಷ್ನ ಮೀನು ತೂತಾರ ನಿಂಕಲ್ ಬಾಪ ಒಂಚೂರು ಹರಿವಣ ಹಸ್ತಲ್ಲ ಇಂಕಲ್ ಆಯುಷ್ನ ಕೆಲವು ಮೀನುಂಡು ತುಲೆ ಮೀನು ಸಾಂಕದೆ ಕೆಲವು ಮೀನು ಸಾಂಕದೆ ತುಲೆ ಒಂದು ಗಪ್ಪಿ ಕಿಂದಿ ನೀತನ ಒಂದು ಕಿಂದಿ ಪೂರ ಒಂದಕ್ಕೆ ಮಾಡಿದೆ ಕಿಂದಿ ಸುಮಾರುಂಟು ಇನಿಯತ್ತು 4-6 ಇದನ ಮುರಣಿ ಬೇ ಕಾಲೆಲ್ಲ ಕಾಂಡೆಲ್ಲ ಹಾಕಿದ ಬಾಲೆ ಅಕ್ಕ ನೆಟ್ಟ ಮುರಣಿ ಕ್ಲೀನ್ ಮಾಡ್ಪೊಡಿಸೆ ಮುರಣಿ 25 ತುಲ ಎನ್ನ ಒಂಜಿ ಎನ್ನ ಸ್ಟಿಕ್ಗೆ ಮರ್ಯಾದೆ ಹೆಜ್ಜಿ ಹಾಂ ಎನ್ನ ವೀಡಿಯೋ ಮಲ್ಪುನ ಆಯ್ತ ಲೈಟ್ ಐಕ್ ಪುಚ್ಚೆರೆ ಸೈ ಮೀನುಗಳು ಲೈಟ್ ದಿವೇರಿಗೆ ಎನ್ನ ಸ್ಟಿಕ್ಕನ್ನು ಬತ್ತೋತೀನಿ ಅಂಚ ಇನಿ ಅದೇನ ಏನ ಕಂಡನ ಗಂಜಿ ಉಪದ್ರವಪಿನ ಭಾರಿ ಖುಷಿಯಾಪಿ போகட்டல்லடை ಗಾಡಿ ಬೈಕಡ್ ಪೋಡ ಗ್ಯಾರಂಟಿ ಇಲ್ಲಡೈ ಯಾನ್ ಒಂಚೂರು ಅಲ್ಲಿ ಪೂರ ರೋಡ್ ಅಂಚಿಜಿ ಒಂಚೂರು ಮೆಲ್ಲ ಪೋಲೆ ಅಲ್ಲಿ ಅಂಚಿ ಪೋಲೆ ಇಂಚಿ ಪೋಲೆ ಪಂಡ್ಬೇದ ಐ ಕರೆ ಕಾರು ವಾರ್ಪುಡು
ಇದು ನಡ ತೊಂಪೋನಲ್ಲ ಅಂಜನೆ ಪಣ ಏನು ತಿರು ತೊಗೊಂಬಲ್ಲ ಸೀದಾ ಮಿತ್ತ ತೊಗೊಂಬೋಗ್ಬೇಕು ತಿರ್ತು ಗುಂಡಿ ಪೂರ ಪುಣದ ಆಯ್ತು ಒಂದು ಬೋಲೇನು ಬೈಕ್ಲ ನಡೈ ನಾವು ಪೋದುವಾರ ನಂಚೇನೆ ಪಾತ ಬೈಕ್ ಗಾಡಿಲ ನಮಗೆ ಜಾಗೆ ಅಜಿ ರಿಕ್ಷಾ ವರ್ಣ ರಿಕ್ಷಾ ಬತ್ತಾ ಬಸ್ ಪೋದತ್ತಂಡು ಅಂಚ ರಿಕ್ಷೋಳ ಅನ್ಪಿ ರಿಕ್ಷೋಳ ಜಾಗೆ ಅಜಿ ಯಾವಂತೆ ಸಪ್ರಲ್ಲ ಯಾರು ತೋರಲ್ಲಿ ಅದೇ ಅಪ್ಪು ಬಾಬು ಹರಿವಣ್ಣ ಬಸ್ ಅತ್ತಿ ಕಾಲ್ಮಿ ಒಂದು ಪುಡಿ ನಾಡ ತಿನ್ನೊಂದು ಏನಾಡ ತಿನ್ನೋ ಒಂದು ಪುಡ್ ಮೊಕ ಬಂಜಿ ಮಲ್ಲ ಅಂದ ಕುಸುಡ ಯಾ ವೀಡಿಯೋ ಮಲ್ತ ಬರ್ತೀನಿ ಆಯುಷ್ ಡ್ರೆಸ್ ಚೇಂಜ್ ಮಾಡ್ತಲ್ಲೇ ಕಲ್ಕೊಂಡಲೆ ಅಂಚ ಓಕೆ ಎಂಕೆಲ್ಲ ಒಂದು ವೀಡಿಯೋಗೆ ಸ್ಟಾಪ್ ಪಡ ಯಾನು ವೀಡಿಯೋ ಮಲ್ಪೊಡು ಕೃಷ್ಣ ಮಾಡತ್ತ ಅಲ್ಪರ್ಪೋದು ಒಂಚೂರು ವೀಡಿಯೋ ಮಲ್ಪೊಡು ಎನ್ನತ್ತೆ ಈ ಬಸ್ಸದ ಒಂದೇಟ ಆಯ್ಜಿ ಬಸ್ಸ ಜೋರುತ್ತಡು ಮೇರ್ಲಾಕಿ ಡಿಪ್ಕೆ ನೀರು ಒಯ್ ಅಪ್ಪು ಇಡಲೆ ಒಯ್ ಕಾರುಂಡಾ ಅಂಚಣೆ ಎಂಕಲಂಜಿ ಕಾರೇ ತಿಕ್ಕೋಡಿ ಅದ ಒಯ್ ಏತ್ಗೆ ಇದ್ದಾರೆ ಮೂಜಿಗೆ ಇದ್ದಾರಾ ಒರೇನು ಬುದ್ದಾಡು ಯಾಪ ಬಕೊಂದು ಯಾಪ ಬಕೊಂದು ಏನಕ್ಕೆ ಗಣೇಶೋತ್ಸವ ಸಮಿತಿ ದಾತ 2 ತಿಂಗಳು ಡ್ರಾವರೆಗೆ ಓ ನೆಟ್ಟದ ಪೂರ ಪ್ರೈಸ್ ಉಂಡು ವಾಷಿಂಗ್ ಮೆಷಿನ್ ಉಂಡು ಅವು ಬರ್ಚಿ ಉಂಡದ ಇಂಚ ಉಂಡು ABC ಅಂಚ ಐಟ್ ಉಂಡದ ಆಂಡ್ರಾಯ್ಡ್ ಮೊಬೈಲ್ಗೆ ಹೊಲಿಗೆ ಯಂತ್ರ ಅವು ಪೂರದಾಲ ಬಚ್ಚದ ಇಂಕಳ ಪೂರ ಉಂಡು ಬೇಬಿ ಸೈಕಲ್ ಸಿಲ್ಕ್ ಸೀರೆ ಒಗ ಕಲರ್ ಟಿ ವಿ ಒಯ್ ಕಲರ್ ಟಿ ವಿ ಅಣ್ಣ ಮಲ್ಲೇಜಿ ಕಲರ್ ಟಿ ವಿ ಎಂಕ ದುಂಬುದವ ಎಂಕಲ ಟಿ ವಿ ಒಂದೇ ಕಂಪೆನಿ ದೊಡ್ಡ ಸೋನಿ ಆಂಡ ಅವು ಏನಪ್ಪಂಡ ಒಂದು ಆಪುಜಿ ಏನೋ ಯೂಟ್ಯೂಬ್ ಪೂರ ಆಪುಜಿ ಸ್ಮಾರ್ಟ್ ಟಿ ವಿ ಅತ್ತು ದುಂಬುದ ಟಿ ವಿ ಅತ್ತ ಸುಮಾರು ವರ್ಷ ಉಂಡು ಆಂಡ ಎಡ್ಡೆ ಉಂಡು ಅಲ್ಲ ಆತಜಿ ಕಂಪೆನಿದು ಅದ ಕಾಸ್ಟ್ಲಿ ರೇಟ್ ಎಂಕಲು EMI ಅಡಿಗೆ ತಂದಿನು ಒಂಜಿ ಎಡ್ಡೆ ಟಿ ವಿಗೆ ತೊಂಗಂದ ಅಂಚ ಬೊಕ ಇಂಕಲ್ಲ ಇಲ್ಲಿ ಒಂಜಿ 2 ವರ್ಷ ಮೇರ್ ಫಾರಿನ್ ಪನ ಯಾನು ಇಲ್ಲ ಅಮ್ಮನ ಇಲ್ಲ ಇಡ್ತೆ ಬಣ್ಣ ಇಂಕಲ್ ಇಲ್ಲಿ ಪೂರ ಪೋದಿತ್ತು ನಿಂಚು ಒಂದು ವಾಶ್ರೂಮ್ ಪೂರ ಸಮತ್ ಅದಾಗ ಅವು ಟಿ ವಿ ಅಂಚೆ ಬಂದಿತ್ತು ಆಂಡಲ ಇದಲ್ಲ ಆತಜಿ ಇದ ಮುಟ್ಟು ಅಂಚ ನೆಕ್ಸ್ಟ್ ಐಟ್ಲ ಆಂಡ್ರಾಯ್ಡ್ ಮೊಬೈಲ್ ಗ್ರೈಂಡರ್ ಸಿಕ್ಕನು ಓಕೆ ಗ್ರೈಂಡರ್ ಇಜ್ಜಿ ಮಾರೆ ಮೈಕ್ರೋವೇವ್ ಅವು ಪೂರ ಬುಚ್ಚಿ ಎಂಕಲಿ ಟ್ರಾವೆಲಿಂಗ್ ಸೂಟ್ ಕೇಸ್ ఒక ఫ్రిడ్జ్ అవి ఆండ్రాయిడ్ మొబైల్ కమ్మి తిక్కునితే అంచ పూరలో కొట్టారు మిక్సర్ వాటర్ హీటర్ ప్రెషర్ కుక్కర్ ಕೊಡುತ್ತೇನೆ ಅಂಚ ಆ್ಯಂಡ್ ಎಂಕಲೆ ಬರ್ಚೇಂಜಿ ಕಾರ್ ತಿಕ್ಕಡತಿ ಎಂಕಲೆ ಪೋರೆಗೆ ಅಪ್ಪುಜಿ 3 ಜನ ಬಂಗ ಮುಣಿತೆ ಕುಲ್ಲೆ ಎಂಕಲ ಗಾಡಿ ಮತ್ತೆ ಓಲ್ಡಾಂಡ್ ಪಾಪ 10 ವರ್ಷ ಆಂಡ ಅಂಚ ಎನ್ನ ಮಗನ ಒಂಚೆಡಿ ಒಂದುಂಡು ಅಕ್ವೇರಿಯಂ ಬೋರ್ಡ್ಗೆ ಅವು ಮೀನು ಪೂರ ಎಲ್ಲ ಬಾಲ್ದಿ ಬಸ ದೀತೆ ನಾನು ಉಲಾಯಿ ಪತ್ತಾರೆ ಬಿಡ್ತುಜಿ ಬಿರಿಯಾದಿ ಬಂದು ಪಂಡ ಅವು ನೀರು ಒಂಚೂರು ಪಂಡ ಒಂದು ದಿನ ಅಂತ ಸ್ಮೆಲ್ ಬತ್ತಲಾಗಮ್ಮನೆ ಇಂಕ ಒಬ್ಬರು ಗಲೀಜು ಹಾಕೊಂಡು ಐಕೆ ಏನು ಪಿದೇದಿದಂತೆ ಕಾಯ ಪಾಪ ಆಸೆ ಅಂದು ಆಯ್ಗೊಂದು ನಾಯಿ ಬೋರ್ಡ್ ಬಂತು ಇಂಕಲ ಅವಲ ಫಸತ್ತುಜಿ ಅಂಚ ಒಂಜಿ ಅವೇನೇನೋ ಸಾಂಗ್ ಕೊಡ್ಬಂದಿಲ್ಲ ಆಯ್ಗೊಂದು ಏರ್ಲ ಜನ ಬೋರ್ಡ್ ಅಂಚು ಐವರಿಗೆಲ್ಲ ತೊಂದೇನು ಒಂದು ಉಪ್ಪಿ ಅಂಚ ಅಮ್ಮೇರು ಬರ್ತದೆ ಡ್ಯಾಡಿ ಬತ್ತಿ ಬೊಕ್ಕ ಏನು ಅಕ್ವೇರಿಯಂ ಬೋರ್ಡ್ ಪಂಪೆ ಬಣೊತ್ತಿ ಯಾಂದರ ದೂರ ಪಂಡ್ರ ಬಲ್ಲಿ ಕುರ್ಚಿ ಪಂಡ್ರ ಕೊರ್ರಲ್ಲಿ ಅಂಚ ಪಣೊತ್ತೆ ಯಾಂದರ ಪಂತಜಿ ಪಾಪ ಗೆತ್ತು ಕೊರ್ಲೆಂಡೆ ಆಡೈತೆ ಅಂತೆ ಕಾಸ್ಟ್ಲಿ ಅಪ್ಪನ ತಾಯಿ ಕಾರು ಡಿಸ್ಕಸ್ ಮಂತೊಲ್ಲೆ ಜಾಸ್ತಿ ಅಪ್ಪನ ಕಾಸು ಅಂಚ ತೂಡು ಮಂಡ ಊರು ಇಡೆ ಬತ್ತಿಬೇಕಂತ ಖರ್ಚು ಅಂಚೆ ಚೆಪ್ಪುಡು ತೂಡ ಈ ಮೀನಿ ಕಾಸು ಮೀನೆಲ್ಲ ಜಸ್ಟ್ ಅಣಗೆ ತೊಂಗ ಬಂದಿಲ್ಲ ಕೈ ಸುಮಾರು ಅವಡು ಖಾಲಿ ಅಕ್ವೇರಿಯಂ ಪಂಡ್ಪೇರು ಅವು 6 ಗ್ಲಾಸ್ ಮಂತ್ ಕೊರ್ಪೆ ಪಂತೇರಿಗೆ ಅಕ್ವೇರಿಯಂ ಒಂದೆಲ್ಲ ಕೇಂದು ಬೈದೆ ಕೂಡ ಈಗ ಮಿತ್ತಗೆ ಕ್ಯಾಪ್ ಆವಡು ಬೊಕ್ಕ ಆಕ್ಸಿಜನ್ದ ಪೂರ ಆವಡು ಅಂಚ ಓಕೆ ತೂಕ ಒಂದು ಯಾಪ ಉಂಡು ಡ್ರಾ ಭಕ್ತ ಬಂದು ಮತ್ತು ರಿಕ್ಷಾ ಚಾಲಕ ಎಂಕ್ಲು ವರ್ಷಲಗೆ ತೊಂಬ ಒಂದು ಪೋಯಿನದು ಅದೇ ಎಂಕ್ಲು ಆ್ಯಪಲಾಗೆ ತೊಂಬ ದುಂಬುಂಚಿಗೆ ತೊಂಬ ಇದ ಮುಟ್ಟಲ್ಲ ಹಾಕಿದ್ವಿ ಆಂಡಲ ಮಲ್ಲೇಜ್ ಎಂಕಲ್ ಅಂಜಿಂದೇಳಿ ದೇವೇರೆಗೆ ಹಾಪ್ನದು ಅವಾಗ 20 ರೂಪೀಸ್ ತಂದು ಅಂಚ ಓಕೆ ಅನ್ನೊಂದು ವೀಡಿಯೋ ನೀಡಿಗೆ ಮಲ್ಪ ಹೆಂಗೆ ವೀಡಿಯೋ ಮಲ್ಪೆರೆ ಆಯ್ಜಿ ಒಂಜಿ ಕೈ ಇಟ್ಕೊಡೆ ಒಂಜಿ ಕೈ ಇಟ್ಟು ಚೀಲ ಒಂದು ಪುರ ಫ್ರೂಟ್ಸ್ದ ಒಬ್ಬರಿಗೆ ತಂದಿನ ಪಾಪ ಕಾರ್ಬಸು ನೀರು
ಕೊಡೆ ಎನ್ನ ಕೊಡೆ ಗಮ್ಮದು ಒಂಜಿ ಕೊಡೆಗೆ ಎತ್ತೊನಿ ಬೇಕಾ ರಡ್ಡು ಒಂಜಿ ಎಂಕಲ್ಲ ಕೊಡೆ ಇತ್ತಂಡು ಕೊಡೆ ಬರೀ ಯೂಸ್ ಮಾಡ್ಬೋದು ಗಾಡಿ ಡೋಬಿ ರೈನ್ ಕೋಟ್ ಇತ್ತಂಡು ಬೇಕಾ ಕೈ ತಲ್ಲಿಲ್ಲದಾರ ಒಂಜಿ ಕೊಡೆ ಪಾತಂ ಪೋಯಿ ಆಂಡಲ ಚಂಡಿ ಅಣ್ಣ ಈಗ ಒಂಜಿ ಕೊಡೆಗೆ ಎತ್ತೊನಿ ಕೊಡೆ ಹೋಗಾಡಿ ಗೆತ್ತೋನಿ ಅನ್ನ ಅಂದು ಎನ್ನ ಕೊಡೆ ಅಡ್ಡಿ ಕಟ್ಟು ನೂಕೊಂಡು ಪೋತೀರ ಅಂಚ ಬಂದಿಕ್ಕಡ ಅಲ್ಲ ಅಂಗಡಿ ಸುದುತ್ತ ಅದಾಗ ಪಣ ಆಗಲ ಅಂಚಿ ಪೂರ ಜಾಗ ಅಂತದ ಅದ ನೂಕರ ಅಂಚ ಕಟ್ಟಣ ಅಂತ ಓಕೆ ನನ್ನ ಕೆಳಗೆ ಒಣಸ್ ಮಲ್ಪೊಡು ಫಸ್ಟ್ ಫ್ರೆಶ್ ಆವಡು ನೀರು ಬೆಚ್ಚದಿ ಒಡೆಯರೆ ನೀರೇ ಮಗ ರೌಂಡ್ ಮಲ್ತದಿ ಒಳ್ಳೆ ಆಯ್ಕೆ ಮಲ್ತದ ಅವು ಒಂದು ಮಿತ್ತದಿಲೆ ಅವು ಸೇವಂತಿಗೆ ಫಸ್ಟ್ ದಿಲೆ ಸೇವಂತಿಗೆ ಫಸ್ಟ್ ಅಡಿಕದಿಲೆ ಅವು ಒಂದು ಪೂ ಓಯ್ ಮೊರನೆ ಆಯ್ಸುಡ ಇಡೇ ಅಲ್ಲೇ ಮೊರಣಿ ಆಯ್ಸುಡ ಪಾಪ ಆಯ ಗೊತ್ತು ಚಂಚ ಪೂ ಪೂರ ಪಸಂದ್ ಬರ್ರೀಗ ಮೊರಣಿ ಆಯ್ಸುಡ ಪಂಡೆ ಯಾನು ಏಪ ಮಗ ನಾಗರ ಪಂಚಮಿ ದಾಣಿ ಪಂಡೆ ಆಯ್ಸುಡ ಒಂಜಿ ಪೂ ಪಸಂಬಲೆ ಒಂದು 100 ರೂಪಾಯಿ ಕೊರಿಯೆ ಒಂಜಿ 55 ರೂಪಾಯಿದ ಒಂಜಿ ರಡ್ಡು ಪೂ ಪಸಲ ಪಂಡ ರಡ್ಡು ನಮ್ನಿದ ಪಂಡ ಒಂಜಿ ಕಾಕಡ ಪಂಡ ಒಂಜಿ ಸೇವಂತಿಗೆ ಅಂಚ ಮಸಾಲ ಪಂಡೆ ಆಯಗ ಪೂತ ಪೂರ ಪುದಾರ ಗೊತ್ತುಜಿ ಪಂಡ ಆಗಲಿ ಇಂಗ್ಲೀಷ್ ಗೊತ್ತುಪ್ಪುಂಡು ನಮಗೆ ಇಂಗ್ಲೀಷ್ ಪಂಡ್ರೆ ಗೊತ್ತು ಜಂಚ ಯಾನು ತುಳುಟು ಅಂಚ ಕನ್ನಡ ಪಂಡೆ ಕಾಕಡ ಪಕ್ಕ ಸೇವಂತಿಗೆ ಪತಲ್ಲಂದು ಪಂಡ ರಡ್ಡು ನಮ್ನಿದ ಪೂ ಬೋಡು ಬಂದೆ ಫಸಲ್ ಅಂಡೆ ಮುಂಬೆ ಪೋದು ಪಸತ್ತೆ ಪೂ ಐಕ್ ಮಮ್ಮಿ ವೈಟ್ ಕಲರ್ ದಿತ್ತುಜಿ ಬಣ್ಣ ಕಾಕಡ ಇತ್ತುಜಿ ವೈಟ್ ಕಲರ್ ದಿತ್ತುಜಿ ಐಕ್ ಬೇತೆ ಬಸತ್ತೆ ಬಣ್ಣ ಸೇವಂತಿಗೆ ನಿಪ್ಪುನು ಮುಲ್ಪ ಸೇವಂತಿಗೆ ನಗೆಂಡೆ ಐನ ಮಲ್ದೆ ಬಂಡ ರಡ್ಡು ಬಗೆ ಪೂ ಬಂತಿತ್ತು ಐಕ್ ಒಂಜಿ ಯೆಲ್ಲೋ ಕಲರ್ದ ಸೇವಂತಿಗೆ ಒಂಜಿ ಪರ್ಪಲ್ ಕಲರ್ದ ಬಸ್ ಇದೆ ಬಂಡ ರಡ್ಡು ಅವು ಪೂ ಒಂಜಿ ಅವಾಯ ಗೊತ್ತುಜಿ ಬಣ್ಣ ಕಲರ್ ರಡ್ಡು ಉಂಡ ಸಂಜೆ ರಡ್ಡು ಪೂ ಅದೇ ಆಯ್ತು ಎಲ್ಲಿ ಸಮಾನ ಜಾತಿ ಏನು ಪೂ ಅಂಜತ ಪಾಪೇನ್ ಅಮ್ಮ ಪ್ರಾ ತಂದ ಜಪ್ಪು ಜಂಚ ಅವು ಮಿತ್ತದೀನಮ್ಮ ಮಿತ್ತರುತ್ತಿನದ ಮಿತ್ತರುತ್ತಿನವ ಅರಿವಣ ಯೂಸ್ ದತ್ತದ ಎಟ್ಟೆ ಅವರಣತ ಹಾಂ ದಿಲ್ಲ ಒಂಚೂರು ನೀರು ತಲ್ತದುಲ ಇದ್ದಿಲ್ಲ ಓಕೆ ಒಂದು ವಿಡಿಯೋ ನೀಡಿಗೆ ಹೆಣ್ಣು ಮಲ್ಪಲೆ ನಮ್ಮನ ಫ್ರೆಶ್ ಅದು ಮಣಸ್ ಮಲ್ಪಗ ಒಂದು ಗೆತ್ತಿಲೆ ನಮ್ಮ ಕಾರ್ ಸಿಕ್ಕೊಂಡು ಬಗ ಏನು ಡ್ರೈವಿಂಗ್ ಕಲ್ಪೆ ಮಿಸ್ಟರ್ ಜಾನ್ ಬಾಯ್ ಬನ್ನಿ ಬಾಯ್ ಒಂದು ಕೆಲ್ಸದ ಬನ್ನಿ ಏನು ತೆಲ್ಪುನು ಹಾಂ ತೆಲ್ ಬಾಯ್ ಬಾಲಚ್ಚಿ ಯಾನ್ ಇರಿಟೇಟ್ ಮಲ್ತಂದೆ ಬೇಡಿದಿನ ಓಕೆ ಒಂದು ವಿಡಿಯೋ ನಿಮಗೆ ಹೆಣ್ಣು ಮಲ್ತಂದುಲ್ಲ ನಿಂಗೆ ಲೈಕ್ ಒಂದು ವಿಡಿಯೋ ಇಷ್ಟ ಅಂಚೆ ಲೈಕ್ ಮಲ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಏರ್ ಮತ್ತು ಇನ್ನು ವೀಡಿಯೋ ಸಬ್ಸ್ಕ್ರೈಬ್ ಎನ್ನ ವೀಡಿಯೋ ಮೊರನೆಂಚಿ ಅಂತ ರೀಚ್ ಆದ ನಾವು ಪೂರ ಸಬ್ಸ್ಕ್ರೈಬ್ ಇಪ್ಪಂದಿನಾಗಲೇ ತೂತೀರ ಅಂಚೆ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ